ಇನ್ನೊಂಜಿ ಸಿಂಪಲ್ ಒಂಜಿ ಆಫೀಸ್ ಪೋಪುನ ಡ್ರೆಸ್ಸಿಂಗ್ ಇಂಚ ಮಂತ್ ಇಂಚ ಸಿಂಪಲ್ ಸೀರೆ ಇರ್ತದೆ ಲೈಟ್ ಮೇಕಪ್ ಮಂತದು ಅಲ್ಲಿಗೆ ಬೇಲಿಗೆ ಸಹಾಯ ಕೊಡ್ತೇನೆ ಅಂತ ಸಿಂಪಲ್ ಒಂಜಿ ಎಂಚ ಡ್ರೆಸ್ ಮಂತೊಂದು ತೋಪಾಂದಿಲ್ಲ. ಇದು ಫ್ಯಾನ್ಸಿ ಸಾರಿ ಸೈಡ್ ನೇಮ್ ಪತ್ತು ಇನ್ನು ಬರ್ತದೆ. ಮೆತ್ತು ಬತ್ತು ಕೆಂಪು ಲಿಪ್ಸ್ಟಿಕ್. ರೆಡ್. ಅವಿತ್ತದ ಇಪ್ಪಿ ತಿಗಲೆ ತಿಂಡಿರ್ಲಿಲ್ಲ. ತೆರ್ತೀನಿ. ಇದಕ್ಕೆ ಬೆರಿಕುಲ ಬೇತೆ ಪೀಸ್ ಕಂತ ಡಿಸೈನ್ ಮಾಡಿರ್ತೀವಿ ಕೈಕಲ. ಐಟು ಉಲೈಂಡು ಉಲೈಂಡು. ನಿಂಚಿನ. ನಾನು ಅಲ್ಲಿಗೆ ಲಿಪ್ಸ್ಟಿಕ್ ಡಾರ್ಕೆ ಪಾಡ್ನಿ ಬಂಡ ಲೇಪಲ ಡಾರ್ಕೆ ಪಾಡ್ನಿ. ಬೊಕ ಕ್ರೀಮ್ ಪೂರ ದಾಲಂಚ ಪಾಡ್ದಜಿ ಮೇಕಪ್. ಖಾಲಿ ಸಿಂಪಲ್ ಆದಿ ಆಫೀಸ್ ಇದ್ದಾಡ್ರೆ ಕೀಟೆನು ಮಂತೆ. ಬೊಕ ಮಲ್ಲ ಕುಜಲ್ ಕುದ್ದಿಯ ಮಸ್ತ್ ಅದು ಕುಲ್ಯಾನು ತೇರು ಕಟ್ಟು ಜಾನು ಬರ್ಚಿದೆ ಗುಡ್ಪೆ ಆಫ್ ಮಲ್ಪರ ಮೊಬೈಲ್. ಐನಿಂಗ್. ಪಾಪ ಪಾಪ ಮಲ್ಲ ಪೂರ್ತಿ ಕುಜಲ್ ಉಂಡು. ವಿಡಿಯೋ ಕೊನೆಗೊಳ್ಳ. ತೂಲೆ ಸೋನ್ನ ಫುಲ್ ಪಿದರ್ದಾಂಡ್. ಬ್ಲೌಸು ಸ್ಟಿಚಿಂಗ್ ಯಾನೆ ಬಂದಿನಿ. ಡ್ರೆಸ್ಸಿಂಗ್ ಸಾರಿದ ಬ್ಲೌಸ್ ಅತ್ತವು. ಯಾನ್ ಬೇತನೆ ಪೀಸ್ ತಿಂತದ್ದು ಸ್ಟಿಚಿಂಗ್ ಬಂದೇನೆ ಅಲ್ಲಿಗೆ. ಅದೇ ಸಪ್ರ ಸಪ್ರ ತೋಜೋಲ್ಲ ಮಾತ್ರ. ಮಲ್ಲಿ ಪಟೆ ಪಡೆ.